ಹಾಯ್ ಫ್ರೆಂಡ್ಸ್, ಎನಿಯಂಕುಲು ಮೂಲು ಕಡ್ಲೆಲ ಉಪ್ಪಡ್ ಬಚ್ಚಿಲ ಸುಕ್ಕ ಮಲ್ತೊಂದುಲ್ಲ. ಇನ್ನಿತ ವೀಡಿಯೋಡ್ ಯಾನ್ ಕಡ್ಲೆಲ ಉಪ್ಪಡ್ ಬಚ್ಚಿಲ ಸುಕ್ಕ ಇಂಚ ಮನ್ಪುನೊಂದು ವೀಡಿಯೋ ಶೇರ್ ಮಂತೊಂದುಲ್ಲೆ. ಏರು ಪೂರ ಸಬ್ಸ್ಕ್ರೈಬ್ ಆವಂದೆನ ವೀಡಿಯೋ ತೂವೊಂದುಲ್ಲರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸುರುಕ್ಕ ಇಂಚ ಮನ್ಪುನ್ ತೂಕ ಉಪ್ಪಡ್ ಬಚ್ಚಿಲ್ ಯಾನ್ ಒಂತೆ ನೀಡ್ ಪಾಡ್ದಿದಿತ್ತೆ ದುಮ್ನಾನಿ ನೀಡ್ ಪಾಡ್ದಿಂದಲ ಆಪುಂಡು. ಇಜ್ಜಿಂಡ ಬೆಚ್ಚ ನೀರ್ಡ್ ಅವೇ ದಿನ ನೀಡ್ ಪಾಡ್ದಿಂದಲ ಆಪುಂಡು. ಇತ್ತೆ ಕಡ್ಲೆನ್ ದುಮ್ನಾನಿ ನೀಡ್ ಪಾಡ್ದೆದಿತ್ತೆ ನೆನ ಒಂತೆ ನೀರು ಪಾಡ್ದಿತ್ತೆ ಬಯ್ಯರೆ ದೀಕ. ಇಂದು ಬೈಯೊಂದು ಉಪ್ಪಡ್ ನಮ ಇತ್ತೆ ಕಡೆಯರ ದಾದ ಬೋಡು ತೂಕ. ಮೂಲು 10-15 ಉದ್ದ ಮುಂಚಿ 1 ಸ್ಪೂನ್ ಜೀರಿಗೆ, 2 ಸ್ಪೂನ್ ಕೊತ್ತಂಬರಿ, ಒಂತೆ ಬೇಸೊಪ್ಪು, ಪುಳಿ ಚೂರು ಇಂದು ಪೂರ ಪೊತ್ತು ದೀತಿನ. ಐಟ್ ಬೊಕ ಮೂಲು ತಾರಾಯಿ ಒಂಜಿ ಕೋಪು ತಾರಾಯಿ ಪೊತ್ತುದುಜಿ ಒಂಜಿ 5 ಬೆಳ್ಳುಳ್ಳಿ ಪೊತ್ತುದಿನ. ಸುರೂಕ್ ನಮ ಮುಂಚಿದೇನು ಪೊಡಿ ಮಂತೊನುಗ. ಪೊತ್ತುದಿನ ಎರ್ದ್ ಕಜಿಪ್ ಎಡ್ಡೆ ಬರ್ಪುಂಡು. ಸೊ ಎಂಚ ಯಾನ್ ಪೊತ್ತುದೀದ್ ಪಾಡೊಂದುಲ್ಲೆ. ಪುಳಿ ಒಂತೆ ಪಾಡ್ಡೆ ಆವುಂಡು ಐಟ್ ಉಪ್ಪಡ್ ಬಚ್ಚಿಲ್ಡ್ ಪುಳಿ ಇಪ್ಪುಂಡು. ಇತ್ತೆ ಗ್ರೈಂಡ್ ಮನ್ಪುಗ ತುಲೆ ಪೊಡಿ ಆತುಂಡು. ಇತ್ತೆ ತಾರಾಯಿ ಪಾಡ್ದ್ ಒಂಜಿ ಸುತ್ತು ತಿರ್ಗಾಂಡೆ ಆವು ಒಂತೆ ಬೆಳ್ಳುಳ್ಳಿ ಒಂಜಿ ಸುತ್ತು ತಿರ್ಗಾಂಡೆ ಆವು. ಗ್ರೈಂಡ್ ಮಂತಿನ ಮಸಾಲ ರೆಡಿ ಆಂಡ್ ಇತ್ತೆ ಮೂಲು ಕಡ್ಲೆಲ ಬೇಯೊಂದುಂಡು. ಇತ್ತೆ ನೀಕ್ ಉಪ್ಪಡ್ ಬಚ್ಚಿಲ್ ನಮ ಪಾಡ್ಗ ಇಲ್ಲೆಲ್ಲೆ ಕಟ್ ಮಂತಿತ್ತೀನಿ ಉಪ್ಪಡ್ ಬಚ್ಚಿಲ್ ಪಾಡೊಂದುಲ್ಲೆ. ಉಪ್ಪಡ್ ಬಚ್ಚಿಲ್ ಪಾಡ್ದ್ ಒಂಜಿ 10 ನಿಮಿಷ ಬೇಯ್ತುಂಡ ಆವುಂಡು. ಇತ್ತೆ ನಿಕ್ ಚೂರು ಮಂಜಲ್ದ ಪೊಡಿ ಒಂಜಿ 1/4 ಸ್ಪೂನ್ ದಾತ್ ಮಂಜಲ್ದ ಪೊಡಿ ಎಡ್ಡೆ ಮಿಕ್ಸ್ ಮನ್ಪುಗ. ಉಪ್ಪು ಬೋಡಾಂಡ ಪಾಡೊಲಿ ಐಟ್ ಉಪ್ಪಡ್ ಬಚ್ಚಿಲ್ ಉಪ್ಪು ಉಪ್ಪುನ ತೂದು ಪಾಡೊಡು ಆಪುಂಡು ಚೂರು ಪಾಡೊಂದುಲ್ಲೆ. ಒಂಜಿ 5-10 ನಿಮಿಷ ಬೇಯರೆ ದೀಕ ಇಂತೆ ಬೇಯ್ತುಂಡು. ಇತ್ತೆ ನೀ ಗ್ರೈಂಡ್ ಮಂತಿತ್ತಿನ ಅರೆಪು ಪಾಡ್ಗ ಎಡ್ಡೆ ಮಿಕ್ಸ್ ಮನ್ಪೊಡು. ಇತ್ತೆ ಲೋ ಫ್ಲೇಮಡ್ ಒಂಜಿ 5 ನಿಮಿಷದಿಂಡೆ ಆವು. ಒಂತೆ ಪೊರ್ತು ತಿರ್ಗಾದ್ ಒಂಜಿ 5 ನಿಮಿಷ ದೀಕ ಉಪ್ಪಡ್ ಬಚ್ಚಿಲ್ ರೆಡಿ ಆಂಡ್ ಉಪ್ಪಡ್ ಬಚ್ಚಿಲ್ ಸುಕ್ಕ ಕಡ್ಲೆ ಉಪ್ಪಡ್ ಬಚ್ಚಿಲ್ ಸುಕ್ಕ ರೆಡಿ ಆತುಂಡು. ಏರು ಪೂರ ನಲ್ಲ ಸಬ್ಸ್ಕ್ರೈಬ್ ಮಂತೊಂಜರ್ ಸಬ್ಸ್ಕ್ರೈಬ್ ಮನ್ಪುಲೆ, ಲೈಕ್ ಮನ್ಪುಲೆ, ಶೇರ್ ಮನ್ಪುಲೆ, ಕಮೆಂಟ್ ಮನ್ಪುಲೆ. ಕಡ್ಲೆ ಉಪ್ಪಡ್ ಬಚ್ಚಿಲ್ ಸುಕ್ಕ ಇಂಚ ಮನ್ಪುನೊಂದು ಇನ್ನಿತ ವೀಡಿಯೋಡ್ ಎಂಕ್ ತೋಜ್ಪಾದೆ. ಏರು ಪೂರ ತೂತರ್ ಲೈಕ್ ಮನ್ಪುಲೆ. ಥ್ಯಾಂಕ್ ಯು.